ಅವು ಎಂಚ ಓಲ್ದಿ ಏನು ಗೊತ್ತಿಜ್ಜಿತ್ತೆ ಹಾಂ ಅವು ಪಾಡೋಡ ಎಡ್ಡೆ ವಾಶ್ ಆಂಡ್ ಗಾಡಿ ಒಂದಕ್ಕೆ ಪೋದಿತ್ತಾತ ಆ ಚಿಕನ್ದ ಪ್ಲೇಸ್ ಏ ಅಡೆ ಮುಟ್ಟ ಬರ್ಪೂಜಿ ಶೇ ಯಾವ ನೆನೆ ಹೋಜಿ ಮತ್ತೆ ಬ್ಯಾಗ್ ಫಿಕ್ಸ್ ಮಲ್ತಿ ಬಕ್ಕ ಬತ್ತೇನತ್ತ ಏ ಉಂತುಂಡು ಬ್ಲೂ ಕಲರ್ದ ಟಾರ್ಪಲ್ ಕವರ್ ಅಲ್ಲ ರೆಡ್ ಅದನ್ನು ಸ್ವಲ್ಪ ಉಂಡೆ ಜನ ಗೊತ್ತಿದೆ ಮಾರ పోయా ఓ జోరా ఉందండి జాకెట్ పాడదు రైన్ జాకెట్ పాడదు పాడులి ఉందే నెంచే ఉంది మల్పన్ను 2 ఇంಚಿನ ಕವರ್ ಉಂಟಾ ಎಕ್ಸ್ಟ್ರಾ ಇಜ್ಜಿ ಟೈಮಲ್ಲಿ ಪರ ಅಂದ್ರೆ ಒಂದು ಆರಾಮ್ಸೆ ಲೆಕ್ಕಿತ್ತು ಬರ್ಸ ಉಂತುಂಡು ಏನು ರಪ್ಪ ಒಂದು ಪಾಡುವೆ ಅವಂಚು ಪಾಡ್ರೆ ಪುಟ್ಟ ಕೊರ್ಲಿ ಆರಾಮ್ಸೆ ಸ್ವಂತ ಹಿಡ್ದಿತ್ತು ಏನು ಮುಂದೆ ಮಿತ್ತು ಪಾಡೋಡ ಇಂಚ ಹಾಂ ಹಾಂ ಒಂದು ವಾಟರ್ ಪ್ರೂಫ್ ಜಾಕೆಟ್ ಮಿತ್ತದ ಒಂದು ವಾಟರ್ ಪ್ರೂಫ್ ಪ್ಯಾಂಟ್ ಮಾತ್ರ ಬೇಡ ಹಾಂ ನಮ್ಮ ರೈಡ್ ಬರ್ತದ ಅಂಡು ಮಾರ ಹೆಂಗೆ ಕೊಂಚ ಸಾತ್ ಬೋರ್ಡ್ ಇತ್ತುಂಡು ಇಂಚ ಉಪ್ಪಡತ್ತ ಇತ್ತಂಡ ಪೋಲಿ ಹಾಂ ಅವು ಪಾಂಚೋ ಪಂಪಿನ್ ಪಾಂಚೋ ಒಂದು ಎದುರು ಪಿರವು ಮಾರೆ ಮಸ್ತ್ ಆಗಲ್ಲ ಉಂಡು ಅಂಚೆ ಬೋಪು
ಜ್ಞಾನರ ಇಂಚನ ಪ್ಯಾಂಟ್ ಮಾಡೋದು ಆಫೀಸಿಗೆ ಹೋಯ್ತು ಸೂರ ಅವ ಕಿರ್ತಿ ಸಿಪ್ಪು ಓಪನ್ ಉಂಟವ ಸೂರಜ್ ಸೂರ್ಯ ಇದು ಯಾವುದು ಫ್ಯಾಷನ್ పోయా ఏదో బట్ట పొడిచేస్తావు తక్కువ మన ఏదో బట్ట కూడా బొడిచావు పరదు దక్కు నేను ಒಂದು ಬಡ್ಕಿಲ್ಲ ಮತ್ತೆ ಮಾಡಿ ಬಡ್ಚಿ ಸರಿ ಏನಂತೆ ನನ್ನ ರೂಮ್ ಪೋದ್ ಪರ್ಕ ಹಾಂ ಆ ಏರಿಯಾ పోయి అప్పగా 4,500 అందిస్తుండు వాళ్ళు ఫోటోకి చెప్పినాగా ఇతను అయిన అయ్యవ 5 ಗಂಟೆ ಅಂಡ ಮುಗಿಂಡು ಕೂಡ ಬಸ ರೂಮ್ ಬುಕ್ ಮಲ್ಪಡು ಫೋನ್ ಮಲ್ಪೋಡು ಮಾರ ಫೋನ್ ಮಲ್ಪಗ ಬರಂದಿಲ್ಲ ಮಾರ ಅಂತ ಬೇಗ ಬೆಲೆ ಇರು ಪಿಕ್ಕವರೆ ಉಂಟು ಮಾರ ಜೈ కొంగునాడు ఇన్స్టిట్యూషన్స్ అన్న 140 ఉందుండు కిలోమీటర్సా అత్తత్తు 140 అన్న చిన్న ఎస్టిమేట్ ఫ్యూల్ రేంజ్ పోయా ಅನ್ನ ಆರಾಮ್ಸೆ ನನ್ನ ಒಂಜಿ ಹಾಂ 200 ಬಲ್ಪುಣ ಆರಾಮ್ಸೆ ಇತ್ತೆ 300 ಅಂಡ್ ಕೊರ್ಲೆ ಪೋಯ್ 80 పోయి అప్పగా ఆపుండు ಬೇಗ రీచ్ అవ్వాలి చాలా గుర్తు చేస్తా ఈజీ ನೋಡಿದ್ರಿ ಸಿಕ್ಕಾಪಟ್ಟೆ ಮಳೆ ಬಂತು ಸೊ ಮಳೆ ಎಲ್ಲ ಆಗಿ ಹೊರಡ್ತಾ ಇದ್ದೀವಿ ಆದಷ್ಟು ಬೇಗ ರೂಮ್ ರೀಚ್ ಆಗಬೇಕು $56 ಕಿಲೋಮೀಟರ್ಸ್ ಇದೆ ನೋಡುವ ಎಷ್ಟೊತ್ತಾಗುತ್ತೆ ಅಂತ అవునండి బ్యాగ్ ఎదురుపోపారా ఫారెస్ట్ రైడ్ మన ఎదురుపోపే ಸ್ವಲ್ಪ ನೀರಪ್ಪು ಸ್ವಲ್ಪ ಸೈಡ್ ಪೂರ ಪೋಡಿಗೆ ಹಾಕ್ಬಿಡ್ತಾರೆ ಗಾಡಿ ಹೋಗಲು ఇది వైట్ కలర్ ఉండతా అయితే మిత్త పోడ్చి స్లిప్ అప్పుడు వీల్ ఆ పెయింట్ ద మిత్త పోడ్చి ఒక ಆರಾಮ್ಸೆ పోలే ಪರ್ಸಲ್ ಕಂಟ್ರೋಲ್ ನಲ್ಪರ ಕಷ್ಟ ಬಲೆ ತುಂಬಲೆ
ಅಯ್ಯೋ ಅಡ್ಡ ಬತ್ತೆ ಮಾರೆ, ಅಡ್ಡ ಬಂದ ಬ್ಯಾಗ್ ಅಂಚೆ ಉಂಡುಂಡ. ಓ ಟೂ ಆಯ್ತಾ ಅಂಚ. ನನ್ನಲ್ಲ ಎಂಕುಲು ಉಂದೆತ ಮಿತ್ತು ಪೋರುಂಡು ಒಂಜಿ ಬ್ರಿಡ್ಜ್ ಕ್ರಾಸ್ ಆರುಂಡು, ಅವು ಕಾವೇರಿದ ಬ್ರಿಡ್ಜ್. ನಾವು ನನ್ನ ಒಂತೆ ದುಂಬು ಕಾವೇರಿದ ನೆಕ್ಸ್ಟ್ ಡೇ ಪೋಪ ಎಂಕುಲ್. ಕಾವೇರಿಗೆ ಕಾಲುಂಗೂರ ತೋಡಿಸಿ ಮೂಲ ಹೆಲ್ಮೆಟ್ ಪಾಡು ಜೇರಿ ಎಕ್ಸೆಲ್ ಸಿಕ್ಕಿಯ ಮಾರ ಓರು ತುಂಡಲ ಎಕ್ಸೆಲ್ ಲೂನ ಮಾರ ಸ್ಪೆಂಡರ್ ಎಕ್ಸೆಲ್ ಬುಡಿಯಾಡ ಬೇತೆ ಗಾಡಿ ನೆಂಚಾನ್ ಮಾರ ಒಂದು ಊರುಡು ಅಂದ ಅದಿ ಸ್ಪ್ಲೆಂಡರ್ ಎಕ್ಸೆಲ್ ಒಂದು ವಾಟ್ ಟೈಮ್ ಬರ್ಸ ಮಾರ ಗಾಡಿ ತೂತು ಮೊಗಲಿಗೆ ಏನ ಹೆಚ್ಚು ಎಣ್ಣೆ ಆದ ಮಾರ ಒಂದು ಎಣ್ಣೆರ ಇದ್ದೆಲ್ಲ ಬರ್ಸ ಬರ್ಕೊಂಡು ಮಾರ. ಮೆಲ್ಲ ಬಲೆ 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 ಬಲೆ. ಅಯ್ಯೋ ಬಸ್ ಮತ್ತೆ ಟ್ಯಾಂಕರ್ ನಾನು ಚೆಕ್ ಮಾಡ್ತೀನಿ ರೇ ಗೊತ್ತಾ ಒಂದುಂಡೆ ಇಜ್ಜ ಮೂಲ್ ತುಲೆ ರಿವರ್ ಕ್ರಾಸಿಂಗ್ ವಾಟರ್ ವೇಡಿಂಗ್ ಎಟ್ಟೆ ಕೆಪಾಸಿಟಿ ವಾಟರ್ ವೇಡಿಂಗ್ ಎನ್ನೈಟ್ ಮೇಲೆ GoPro ಎತ್ತುಂಡ ಎನ್ನ ವಿಡಿಯೋ ಎಡ್ಡೆ ಬೈದಾತ ಇರ್ನ ವಿಡಿಯೋ ಪಿರಾಡ್ದು ಸೂಪರ್ ಬೈದು ದಾಲೆ ಹೆಲ್ಮೆಟ್ ಚೇಂಜ್ ಮಲ್ಪಲಿ ಇರ್ನ ವಿಡಿಯೋ ಪಿರಾಡ್ದು ಬೋರ್ಡ್ ಪಂಡ ಹೆಲ್ಮೆಟ್ ಅಂಚೆ ಇಂಚಿ ಮಲ್ಪಡ ಅದು ಇಜ್ಜಂಡ ಒಂದು ಉಂಡತ ಉಂದೆಕ್ ಪಾಡೋಡು ಮೂಲು ಓಲುಂಡ ಅಂಡ ಇರು ತೂವೊಂದು ಪೋಡು ಅವು ಬೂರುಂಡ ಹೆಂಗ್ ಗೊತ್ತಾಪುಜ ಅಂಚೆ ಹೆಂಗ್ ಬಂಗ್ ಪೋಡ್ಗೆ ಅಂಚದು ಇರ್ನ ಇನ್ಸ್ಟಾ 360 ಉಂಡತ ಅವೇನು ಎನ್ನ ಹ್ಯಾಂಡಲ್ ಬಾರ್ ಟೈಟ್ ಮಲ್ಪೋಡು ಅಂಚೆಲ್ಲ ಮಲ್ಪಲ್ ಎನ್ನ ಹ್ಯಾಂಡಲ್ ಬಾರ್ ಪಾಡ್ದು ಯಾನ್ ಪಿರಾಡ್ದು ಬರೋಡು ಕರೆಕ್ಟ್ ಆಗ್ಬಿಡೋದ ಅಂಚೆ ಮಲ್ಪುಗ ನೆಕ್ಸ್ಟ್ ಟೈಟ್ ಮಲ್ದು ಯಾನ್ ಆನ್ ಆಫ್ ಮಲ್ತನ ಸೂಪರ್ ರೈಟ್ ಗಂಟೆ ಚೆಕ್ಕಿನ ಹೊಡಿತೀನತ ಅತ್ತ ಆಕ್ಚುಲಿ ಎಂಕಲ್ ಪಿದಾಡಿ ಆತ ಅಪ್ಪಾಗ 1:10,000 ಎಂಕಲ್ ರೀಚ್ ಆಪಿನ ಟೈಮ್ ಎಂಕಲ್ ಬ್ರೇಕ್ ಗೆತ್ತೊಂದು ಬತ್ತಾತ ಮಲ್ಲೇಜ್ ಎಂಕಲ್ ಹೌದಲ್ಲ ಎಂಕಲ್ ಎಂಜಾಯ್ ಮಲ್ತೆ ಬತ್ತ ಅತ್ತ ಏನ ಅಲ್ಬೋದು ಇದ್ದ ಟೈಮ್ ರೀಚ್ ಮಾಡ್ಬಂದಲ್ಲ ಇರ್ತಿತ್ತು ಫಂಕ್ಷನ್ ಗಂಟ ಅಂತ 5 ಗಂಟೆ ಇರ್ತದೆ ಪೋಯಿದಾಡ ಮನಸ್ಸಿಕ್ಕು ಜನ ಅಂದ ಕೇರಳದ ಮದ್ನೆ ಮಿಸ್ಲಾಂಡ್ ಹತ್ರ ಅಂದ ಅಲ್ಲಿ ಪಣ್ಣೋಡು ಗಂಜಲ್ ಒಣಸ್ಲ ಮಿಸ್ಲಾಂಡ್ ಹತ್ರ ಅಂಡ್ ಎಂಕಲ್ ಬ್ರೈನ್ ಫೀವರ್ದು ಅರಿಯಾತ ಅವಂಜಿ ಬ್ರೈನ್ ಫೀವರ್ ಈ ವೈದ್ಯ ನೀರು ಬಂದು ಜಡ ಉಂಟತ ಯಾನ್ ರೈನ್ ಕೋಟ್ ಪಸಂಬಿನ ಆಯತ್ ಹೆಂಗ್ ವರ್ಷದ ಮಂಡೆ ರೆಚ್
ಬಡ್ಚಿ ಮೂಲ ಸೈಡ್ ला बनाना लेफ्ट साइड ला बनाना 5 किलोमीटर ला बनाना एवरीवेयर बनाना ರೈಟ್ ಸೈಡ್ ಕಾವೇರಿ ಅಂದ ಹಾ ಏನೋ ಮಾರೆ ಒಂದು ಏತ್ ಮಲ್ಲ ಬನಾನಾ ಪ್ಲಾಂಟೇಶನ್ ಮಾರೆ ಉಲಾಯಿ ಉಂದೆ ತೋಜೊಂದಿಜ್ಜೆ ಇಂಕ್ ಮುಲ್ತಿಡ್ದೆ ಬರ್ಪಿನ ಮಾರೆ ತೂಲೆ ಮೂಲು ಶಾ ರೈಟ್ ಸೈಡ್ ಬನಾನಾ ಏನ್ ಬನಾನಾದ ಫುಲ್ ಶಾಪ್ ಮಾರೆ ತುಲೆ ಈ ರೈಟ್ ಸೈಡ್ ತೂಜಾರ ನಾವೇನೇ ತೋದಿಲ್ಲ ಕಡೆ ಅವೇ ಎಂಚಿತ್ತಿನ ಪರಂದು ಬೋರ್ಡ್ ಮೂಲ್ ತುಲೆ ಲೆಫ್ಟ್ ಬೋಡಾ ಕೊಡದೆ ಪಡ ಬಡ್ಸಿ ಬನ ತಿಂದ್ರೆ ಪುರ್ಸತ್ತಿದ್ವಿ ಮೊತ್ತ ಬರೋಣ ಇದು ಬಡ್ಸಿ ನನ್ನ ಉಂತುಂಡ ಆತೆ ಏನೋ ಮಾರೆ ಇತ್ತು ಮಲ್ಲ ಬನಾನ ನೇಂದ್ರ ಬಾಳೆ ತಾವು ಒಂದು ಫೋಟೋ ಎಡ್ಡೆ ಬರ್ಪುಂಡು ಮಾತ್ರ ಒಂದು ಇಂಚ ಗೆತ್ತುಂಡ ಒಂಜಿ ದೈದಲ್ಲಿ ಇತ್ತನ ಮಾರ ಗೆಪ್ಲೆ ಇಡೆ ಕೂಡ ಬರ್ರೆ ಅಪ್ಪಜಿ ಒಂಜಿ ಉಂಟ್ಲೇರು